ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನ್ ಇನಿ ಎನ್ನ ಅಮ್ಮನಿಲ್ಲಾಗ್ ಬೈದೆ. ಚಾ ಮುಲ್ತು ಇನಿ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಬೊಕ್ಕ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರ್ಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಎನ್ನ ಕಾಂಡೆ ಕಾಂಡೆ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಕಾಂಡೆದ ವ್ಯೂ ಪೂರ ತೂಲೆ ಎಂಚ ಉಂಡು ಪಂದ್. ಉಂದು ಬಯ್ಯ ಮಲ್ಲಿಗೆ, ರಾತ್ರೆ ಅರಲ್ದಿನ ಆಂಡ ಕಾಂಡೆ ಒಂತೆ ಪೊರ್ತು ಇಪ್ಪುಂಡು. ಪಿಂಕ್ ಬೊಕ ವೈಟ್ ಕಲರ್ ದ. ಕಾಂಡೆ ಎಂಕಲೆ ಮಲ್ಲಿಗೆದ ಒಂಚೂರು ಕೆಲಸ ಇಪ್ಪುಂಡು ಆಂಡ ಇತ್ತೆ ಪೂ ಆಪುಜಿ ಬೊಕ ಎಂಕಲ್ನ ಗಿಡಲ ಮಸ್ತ್ ಪರತ್ ಆತುಂಡು. ಇಂಚ ಮುದೆಲ್ ಪಾಡ್ದ್ ದೀತೆರ್ ಒಂತೆ ಅರೆಗಲ ಒಂತೆ ಪೂ ಆಪುಂಡು ಅದಗ. ಆಂಡ ಗಿಡ ಆತಿಂಜಿ ಎಡ್ಡೆ ಇಜ್ಜಿ ಎಂಕಲ್ನ ಇತ್ತೆ ಮಸ್ತ್ ವರ್ಷ ಆಂಡ್ ಅಂಚಾದ್. ಉಂದು ನೆಲನೆಲ್ಲಿ, ಉಂದು ಜಾಂಡೀಸ್ ಗ್ ಮರ್ದ್ ಮನ್ಪುವೆರ್ ಮಂಡೆಗ್ ಅರೆತ್ದ್ ಪೂಜುವೆರ್ ನೆತ್ತನೆ ತಪ್ಪುನ್ ಅರೆತ್ದ್. ಯಾನ್ಲ ಎನ್ನ ಮಗೆಲ ಬೈದಿನಿ ಎಂಕಲ್ನ ನೇಬರ್ ನ ಇಲ್ಲಗ್ ಕ್ರಿಸ್ಮಸ್ ಗ್. ಅಂಚ ಯಾನ್ ಮಸ್ತ್ ವರ್ಷೊಡ್ದು ಬೊಕ್ಕ ಕ್ರಿಸ್ಮಸ್ ಗ್ ಮೊಗಲ್ನಡೆ ಬೈದಿನಿ. ಉಂದೆತ ಪಗೆಲ್ದಲ ವ್ಯೂ ತೋಜವೆ ಬೊಕ ರಾತ್ರೆಗ್ ಎಂಚ ತೋಜುಂಡು ಪಂದ್ ತೋಜವೆ. ಪೂರ ನಿಕುಲು ಪೂರ ಉಂದು ತೂವೊಂದು ಬಲೆ. ಮಸ್ತ್ ವರ್ಷ ಪಂಡ ಒಂಜಿ 20 ವರ್ಷ ಜಾಸ್ತಿ ಆಂಡ್ ಯಾನ್ ಕ್ರಿಸ್ಮಸ್ ಗ್ ಮೊಗಲ್ ಇಲ್ಲಗ್ ಪೋವೊಂದು. ಅಂಚ ಮರಣಿ ಸಾಂತ್ ಮಾರಿಗ್ ಬರ್ರೆ ಪಂದಿತ್ತೆರ್ ಯಾನ್ ಪೋದು ಬೈದಿಜಿ. ಯಾನ್ ಕ್ರಿಸ್ಮಸ್ ಗ್ ಇಡೆಗ್ ಬೈದಿನಿ. ಉಂದು ಹಟ್ ಮನ್ಪುವೆರ್ ಏತ್ ಶೋಕು ಮಲ್ದೆರ್ ಡೆಕೊರೇಟ್ ಪೂರ. ಉಂದು ಪಗೆಲ್ದ ತೋಜೊಂದುಲ್ಲೆ ಯಾನ್. ಅಂಚನೆ ರಾತ್ರೆಗ್ ಲೈಟಿಂಗ್ ಪೂರ ಮಲ್ತುದು ಮಸ್ತ್ ಪೊರ್ಲು ತೋಜೊಂದುಂಡು. ಎನ್ನ ಅಮ್ಮನ ಇಲ್ಲಡ್ ನೇಬರ್ ಎಂಕಲೆ ಕ್ರಿಶ್ಚಿಯನ್. ಅಂಚ ಅಕಲ್ನಡೆಗ್ ಕ್ರಿಸ್ಮಸ್ ಗ್ ಬೈದಿನಿ ಯಾನ್. ಮಸ್ತ್ ಶೋಕು ತೋಜುಂಡು. ರಾತ್ರೆಗ್ ಲೈಟಿಂಗ್ ಆಯಿ ಬೊಕ ಬೊಕ್ಕಲ ಎಡ್ಡೆ ತೋಜುಂಡು. ರಾತ್ರೆದ ಐತ ಲೈಟಿಂಗ್ ದ ಪೂರ ನಿಕುಲು ತೋಜ ಎಂಚ ತೋಜುಂಡು ತೂಲೆ. ಪ್ರತಿ ವರ್ಷಲ ಮೊಕುಲು ಇಂಚನೆ ಮಲ್ಪುವೆರ್. ದುಂಬು ಎಂಕುಲು ಕಿನ್ಯ ಇಪ್ಪುನಗಲ ಮೊಕುಲು ಕ್ರಿಸ್ಮಸ್ ಇಂಚನೆ ಸೆಲೆಬ್ರೇಟ್ ಮಲ್ತೊಂದಿತ್ತೆರ್. ಎಂಕ್ ನೆನಪಿತ್ತುಂಡು ಐಕ್ ಯಾನ್ ಪಂತಿನೆಗ್ ನೆನಪುಡು ಬೈದಿನಿ. ನಿಕಲ್ನೊಟ್ಟುಲ ವಿಡಿಯೋ ಶೇರ್ ಮಲ್ಪುಗ ಪಂದ್. ರಾತ್ರೆಗ್ ಮಸ್ತ್ ಪೊರ್ಲು ತೋಜುಂಡು ಉಂದು. ಯಾನ್ ರಾತ್ರೆಗ್ ಬೈದಿತ್ತೆ ಇಡೆಗ್ ವನಸ್ಗ್. ರಾತ್ರೆ ವನಸ್ ಪೂರ ಏನಿತ್ತುಂಡಲ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ರೊಟ್ಟಿ, ಇಡ್ಲಿ, ಸಲಾಡ್, ರಸ ಬೊಕ ಕೋರಿ ಸುಕ್ಕ ಪೂರ ಇತ್ತುಂಡು. ಅಂಚನೆ ಅಕುಲು ಕ್ರಿಸ್ಮಸ್ ದ ತಿಂಡ್ರೆಲ ಕೊರ್ದಿತ್ತೆರ್. ಸೊ ಉಂದು ವಿಡಿಯೋ ನಿಕಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ ಲ ಮಲ್ಪುಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಜೆರ್ಡ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.